ಚಾನಲ್. ಸೊ ಇನಿ ತಮ್ಮನ ಪೇರಂಡು ಕೈ ತಗ್ಗಿನ ಅಮ್ಮನ ಎಣ್ಣೀರಿಗೆ ಕಟ್ಟಿಗೆ ಆಯ್ತು ಬಿಡ್ಲೆಲ್ಲ ಆಟ ಅಣ್ಣಗಿಟ್ಟ ಮೆಗ್ದಿ ಬರ್ಚಿ ಹೊಡಿದು. ಈ ವ್ಯಕ್ತಿಯನ್ನು ನೋಡಿದ್ದೀರಾ? ಇಲ್ಲಿದ್ದಾರೆ. ಇನ್ನು ವೈರಲ್ ಮಾಡ್ಬೇಕು ರೂಪೇಶ್ ದೂರದ ತುಂಬ ಪೇರು ಗೊತ್ತಜ್ಜಿ ನಾನೆಲ್ಲ ಒಂದೊಂದು ಹೈಟ್ ದಾಖಲು ಪತ್ತೊಂದರ ಅಯ್ಯವಾ ಹೈಟ್ ಇಡು ಪತ್ತೊ ಅಕ್ಕ ಮಿಗ್ಗೆಲ್ಲ ಕೈ ಕೈ ಬತ್ತ ಹೋಗಿ ಏರೆಲ್ಲ ಜಪ್ಪನಾಗ್ಲಿ ಜಪ್ಲೇ ಇನ್ನ ಅನ್ನೆ ಅತ್ತಿಗ ಡೊಮಿನಸ್ ದೆತ್ತು ಕೊಡ್ಪೇರು ಮಸಿ ಬಿದ್ದುಳ್ಳಗೆ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಇನಿ ತಮ್ಮನ ಪೇರಂಡು ಕೈ ತಗ್ಗಿನ ತಮ್ಮನಿಂದು ಅಂಚ ಬೇಗ ಬೋಡಿಯನ್ನ ಬೇಗ ಬರ್ರ ಬಂದಿರ್ತೇವೆ. ಸೊ ಇತ್ತ ಪುರಪ್ಪ ಮೀದು ಪೂಡು ದಯಪಡ ಗೊತ್ತಾರೆ ಅಚ್ಚನ ಕಟ್ಟಡ ತಾಡೆ ಪೋದು ಬೊಕ್ಕ ಪೋಡಿಂತಿಲ್ಲಡೆ ಅಂಚ ಬಿತ್ತದ ಪುರಪ್ಪ ಮೀಯೋಡು ಬೊಕ್ಕ ಬಾಲೆನ ಮೀಪದು ರೆಡಿ ಮಾಡ್ತದೆ ಬೊಕ್ಕ ಪೋಪಿನಿ ಬೊಕ್ಕ ಪೋದು ಬೊಕ್ಕ ಕಜ್ಜು ಮಲ್ಪನ ಬಸ್ಸಿಟ್ಟು ಫೋನ್ ಆಗೋದಕ್ಕೆ. ಸೊ ಯಾನು ರೆಡಿ ಆಗಿ ಕುಳ್ಳು ಬರೋದು ಎಂಟು ಒಟ್ಟಿಗೆ ಕಾಡು ಪೋಯಿಕೊಂಡು ದಯಪಣ್ಣದು ಬೈಕ್ ಪೋಯಿರ್ತೇವೆ ಬುಕ್ಕೆ ಯಾನು ಪೋದು ರಿಟರ್ನ್ ಬರ್ರೆ ಬಂಗ ಹಾಕೊಂಡು ಬಂದು. ಸೊ ಎಂಟ್ಲನೇ ಕಾಡು ಪೋಪಿನಿತ್ತೆ ಎನ್ನ ಬಿಟ್ಟೆ ಮೂಲು ಕುಲ್ದಿ ಪೆಪ್ಪಿ ಪರೋಂಡು ಅಪ್ಪ ಚೇಚುವರೆ ಜೋಜಾ ಚೇಚುವರೆ ಬಲೆ ಚೇಚಿ ಬಲೆ ನಿದ್ರೆ ಎಲ್ಲ ಅರ್ಕೊಂಡು ಮಂಚ ಎಂಟ್ಲಿತ್ತ ರೆಡಿ ಆದ ಕುಲ್ದ ಅತ್ತಿಗೆ ಕಾಲ್ ಮಾಡ್ತಿದ್ದೆ ರೆಡಿ ಆದ ಉಂಟ್ಲು ಬರ್ಪ ಬೇಗ ಅಂದೆ. ಸೊ ರೆಡಿ ಆದ ಕುಲ್ದ ಆಯ್ತಾಗ ನನ್ನ ಬರಡು ಬೊಕ್ಕ ಪೋಪಿನಿ ನಾನು ಬೇಗ ಪೋಡಿಂದಿನದೀನಿ ಬಟ್ ವಾಯ್ಜಿ ಲೇಟ್ ಆಯ್ತು ಕಿತ್ತ ಒಟ್ಟಿಗೆ ಪೋಪಿನಿ ನಾನು ಅದಪ್ಪ ದೊಡ್ಡ ಜೋರು ಮಾಡ್ತಿದ್ರು ಅಂಡು ಬುಕ್ರದು ಅವ್ರು ಪೋದು ಚೊಂಬುಡಿ ಅಂತ ಚೌಲಿ ಯಾರು ಆಯ್ನ ಪೇರು ಬೀಳಿತ್ತು ಅವನು ಗೊತ್ತದು ಪಾಡಿ ಅದೇ ಜುಜಾ ಅಮ್ಮನ ನೀರಿಗೆ ಕಣ್ಣಾಪನೆ. ಸೊ ಓಕೆ ಓಕೆ ಬ್ಲಾಗ್ ಕಂಚಿನ ಮಾಡ್ತೀನಿ ಎಕ್ಸ್ಟ್ರಾ ಆ್ಯಡ್ ನಾನು ಹೇಳಿದ್ದೆ ನೆಕ್ಸ್ಟ್ ಇನ್ನು ಕುದ್ರೊಳಿಗೆಲ್ಲ ಹೋಗುವಾಗ ನೀವು ಬರ್ತೀರಿ. ಅದು ಬನ್ನಿ ಇನ್ನು ಬಾಯಿ ಮುಚ್ಚಾರುಂಡತ ನಾನು ವೀಡಿಯೋನೇ ತೆಪ್ಪೋಡಪ್ಪಗೆ ಸಮ ಆಯ್ತು ಬಿಡ್ಲೆಲ್ಲ ಆಟ ಈರಂತೆ ಫ್ರೀ ಇಲ್ಲರಂತ ಪಾಡ್ಲೆ ಮಣ್ಣು ಅತ್ತಿ ನೀರು ಫ್ರೀ ಇಲ್ಲರಂತೆ ಅಂತೆ ಡಾಮಾರ್ ಪಾಡ್ಲೆ ಸ್ಪಾನ್ಸರ್ ಮಲ್ಪ್ಲೆ ಅಪ್ಪಡ ಏರ್ ನಜ್ಜೆರಡ ಇರ್ ನಜ್ಜೆರು ಇಲ್ಲ ಯಾನ್ ಬೀಪ್ ಸೌಂಡ್ ಬಾಡೋಡ ಇನ್ನು ನೆರಡಿಗೆ ಟೈ ಅಂದ ಸೌಂಡ್ ನೈಸರ್ಗಿಕವಾದ ಗಾಳಿ ಏರೇ ಬೆಚ್ಚಾಡು ಅತ್ತಿಗೆ ಬೆಚ್ಚಾಡ ಅರೆಗೆ ಕಡೆ ಗೊತ್ತಾಯ್ತು ನಾನು ಹೀಗೆ ಕಟ್ಟಿದ್ ಕಲ್ತು ಹೋಗ್ತೇನೆ. ದೇವ ಜೋರಾಗಿ ಇನ್ನೂ ಸಹ ಜೋರಾಗಿ ಆಯ್ತಾ ಭಾಳ ಜೋರಿದ್ದಾರೆ. ಅಣ್ಣ ತೆತ್ತಿಬೋಡಾ ಓ ಅಣ್ಣ ಸ್ವಾಮಿನ ಹೋಯ್ನಿ ಅಣ್ಣಗಿಟ್ಟ ಮೆಗ್ದಿ ಬರ್ಚಿ ಹೊಡಿದು ರೇನಾಜಿಗೆ ಅಪ್ಪಣಿ ಇರೇನ ಮಾನವರೇ ದಿಜ್ಜಿ ನರಗಿಜ್ಜ ಇಲ್ಲಿ ಏನಾಗುದಿಲ್ಲ ಅಪ್ಪು ಪತ್ತಿತ್ತು ಏ ಪತ್ತಿತ್ತು ದೂರ ಬರ್ತೀನಿ ಏ ಬಬ್ಲು ಬಬ್ಲು ದೂಯ ಬರ್ತೀನಿ. ಈ ವ್ಯಕ್ತಿಯನ್ನು ನೋಡಿದ್ದೀರಾ? ಇಲ್ಲಿದ್ದಾರೆ.
ముక్కలో డ్రెస్ చేయండి అప్పుడు అప్పుడు నీరప్పు నేను నీరు దొడ్డ అలేరు అలేవులు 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 తుప్పి Daddy. Apa? Patito. Dala patirli. Kulo ondir kandane bedidir reddi janala. Vetu dala patirli. Korpa. Irregla korpa ve. ಇಲ್ಲ ನಿಮ್ಮದಾಗ್ಲಿಲ್ಲ ನಮ್ಮದುಂಟಿಲ್ಲ ಇಬ್ಬರದ್ದು ಸರಿ ಉದಿ ಬನ್ನಿ ಇನ್ನು ವೈರಲ್ ಮಾಡ್ಬೇಕುಲೆ ಆಗದು ಬಂದಿದ್ದ ಹೆಚ್ಚಿನ ಬಾಲ ఓలి అయితే మొప్పినిరే చీ దూరైతే మొప్పిని దూరాలైతే మొప్పిని ಈ ರೂಪೇಶ್ ದೂರಲ್ಲೈತೆ ಮೊಪ್ಪಿರ ಗೊತ್ತಜ್ಜಿ ಅಪ್ಪ ನಮ್ಮ ತೂಜ್ಜಿಯ ಮೈಂದು ಬೈದಿದ್ದು ಮೈಂದು ನೋಡಿ ಅಂತಿದ್ರಲ್ಲಿ ಫ್ರಂಟ್ ಕ್ಯಾಮರಾ ನೋಡಿ ಅಂತೆ ಅದು ಕ್ಲಿಯರ್ ಬರ್ತದೆ ಬೇನಪ್ಪ ನಂದು ತಟ್ಟೆ ಪತ್ತಿತ್ತು ಜೂಯಪ್ಪ ಬಿನ್ನೀರು ಹಾ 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 ಅಪ್ಪ ಅಪ್ಪ ಹಾಯ್ ಬರ್ಪೇದಲ್ಲ ಪೆಟ್ಟು ಬತ್ತಿಲ್ಲಕ್ಕ 2 ಜನದ ಕೈ ಬತ್ತೊಂದು ಜೂಯ ಪೋಪಿ ನೀರು ಮೆಲ್ಲ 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 ఒక నీకు 2 జనాల ಒಂಜೊಂಜಿ ಹೈಟ್ ದಾಖಲು ಪತ್ತೊಂದರಾಯನು ಅಯ್ಯವಾ ಹೈಟ್ ಇಡು ಬತ್ತೋಡು ಕೈನು ಒಕ್ಕ ಅಲ್ಲ ಹೈಟ್ ನೀರು ಬತ್ತಲೆಗೆ ಕೈ ಅಕ್ಕ ಮಿಗ್ಗೆಲ್ಲ ಕೈ ಕೈ ಬತ್ತ ಹೋಗ್ತೀನಿ ಎಲ್ಲ ಹೋಯ್ತಂಬಚ್ಚಿ ಅಲ್ಲ ಡಮ್ಮ ಡಮ್ಮ tujuh nih tujuh olah nantur dulu nantur bantu nantur guys air japna aku japle hati basat car japle ave elit ya 6 ಇಳ್ದು ಗೊತ್ತಾಗ್ತದೆ ರೋಡು ನಾನು ಸೆಳಿಬೇಕಾದಿತ್ತು ಅಲ್ಲ ಮೆಡಿಕಲ್ 3 ಉಂಡಿಯಾ ಅಪ್ಪಣ ಕೂತ ಜಾನೆ ಅತ್ತಿಗೆ ಡೊಮಿನಸ್ ದೆತ್ತು ಕೊಡ್ತಾರೆ ಮೇ ಮೂಲಿತ್ತೆ ತಗೊಂಡು ಡೊಮಿನಸ್ ಇಜ್ಜಿ ಅವಳು ಡೊಮಿನಸ್ ತೋಜುನಿ ಅದೇ ತೋಜುನು ಈ ರ್ಯಾಂಕ್ಲೆ ದೆತ್ತಿ ಕೊಡ್ಲೆ ಕಾಣಿ ಕೊಂಡು ಡೊಮಿನೋಸ್ ಸೊ ತಮ್ಮನ ಪೋದು ಬರ್ತಾ ಇತ್ತೆ ಟೈಮ್ 9 ಗಂಟೆ ಅಂಡ್ ನಾನು ಮಸ್ತ್ ಅವಳು ಬ್ಲಾಗ್ ಮಲ್ದಿಚ್ಚಿ ವನಸ್ಪುರ ಮಲ್ಪನಾಗ ಎಕ್ಸಾಮ್ ಐತಿ ಅದಕ್ಕೆ ಒಂದೊಂದು ಕ್ಲಿಪ್ಪಿಂಗ್ಸ್ ಮಾಡ್ತೀನಿ ಸೊ ಅದು ಪೋಯದ ನನ್ನ ಅತ್ತಿಗೆ ನಮ್ಮ ಅಪ್ಪನ
ಬೊಕ ಎನ್ನ ಬಿಟ್ಟೆಲ್ಲ ನಮ್ಮೆಲ್ಲ ಪಲಾರ ಬರಪೋತೇರು. ಸೊ ಒಂಚೆ ನಾನು ಡ್ರೆಸ್ ಚೇಂಜ್ ಮಾಡ್ತು ಮತ್ತು ರಿಲ್ಯಾಕ್ಸ್ ಆಗೋದಿಲ್ಲ. ಜೀಪ್ ಅನ್ನದೆ ಮಸಿ ಬಿದ್ದು ಲಗಿ ಮಸಿ ಕೋಪ ಹತ್ತೇನೆ ಭಾರಿ ಕೋಪ ಬರ್ಪುಂಡು ಬಿಟ್ಟೆಗ್ ದೀಪದಕ್ಕೆ ಏರಪ್ಪು ಲುಟಿ ಮಪ್ಪು ನೀರಿಗ ಏರು ಟಪ್ಪ ಕೊರ್ಪಿನಿ ಪತಿತಿಗೆ ಏರಪ್ಪು ಟಪ್ಪ ಕೊಪ್ಪಿನಿ ಬತ್ತಿತ ಬತ್ತಿತ ಏರು ಜೊಜೆ ಟಪ್ಪ ಕೊನ್ನಿರಿಗ ಏರು ಅಪ್ಪನೇ ಅಂದೆ ಜೋಜ ಅಂದೆ ಅಪ್ಪ ಟಪ್ಪ ಕೊನ್ನೆ ಬಾಬಾಗ ಹಾಂ ಏಯ್ ಸೊ ಈ ವ್ಲಾಗ್ ಇಷ್ಟ ಅಂಡ ಲೈಕ್ ಮಾಡಿ ಪ್ಲೀಸ್, ಶೇರ್ ಮಾಡಿ ಪ್ಲೀಸ್, ಸಬ್ಸ್ಕ್ರೈಬ್ ಮಾಡಿ ಪ್ಲೀಸ್, ಅಂಚನೆ ಸಪೋರ್ಟ್ ಮಾಡಿ ಪ್ಲೀಸ್.